ಹಾಯ್ ಮಾತೆರೆಗ್ಲಾ, ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಚಾನೆಲ್ಗ್ ಮಾತೆರೆಗ್ಲಾ ಉಡಲ್ದಿಂಜಿ ಸ್ವಾಗತ. ಹಾಯ್ ಮಾತೆರೆಗ್ಲಾ, ಎಂಕುಲು ಒಡೆ ಪೋಂದುಲ್ಲನಾಗ ಅಮ್ಮನಿಲ್ಲ ಪೋಂದುಲ್ಲೆ. ಏಪಲ ಐತಾರ ದಾನಿ ಪೋಡ್ ಬಂದು ಇತ್ತೀನಿ. ಅಂಚ ಬೊಕ ಪೋರ ಆಯ್ತಜಿ ನೀ ಸಡನ್ ಇಲ್ಲ ಕೊಂಡು ಪೋಯಿನಿ ಪೋಪಿನಿ. ಅಂಚ ಅವ ಅಮ್ಮಗ್ಲ ಪುಲ್ಲೆಡ್ಲೆನ್ ಮಸ್ತ್ ಎನ್ನುಂಡು, ಜೋಕುಲೆಗ್ಲ ಅಜ್ಜಿನ ಎನ್ನುಂಡಿಗೆ. ಹೈಕ್ ಪೋದು ಬರ್ತಂದು ಬೊಕ ಸ್ಕೂಲು ಎಕ್ಸಾಮ್ ಪೂರ ಸ್ಟಾರ್ಟ್ ಆಂಡ ಬೊಕ ಅವ್ಲೊಂಜಿ ಬಂಗ ಆಪುನೆಗೋಸ್ಕರ ಪೋದು ಬರ್ಕಂದು ಎನ್ನಿದೆ. ಬರ್ಸದಲ ಆತಿಜ್ಜಿ, ಇದ ಮುಟ್ಟ ಇಜ್ಜಿದಾಲ. ಪಾಡೆ ಬಯ್ಯಾಡ್ ಬೊಕ ಒಂಚೂರು ಬರ್ಸ ಕಮ್ಮಿ ಆತಂಡು. ಅಂಚ ಬೊಕ ಎಂಕುಲು ಬೈಕ್ಡ್ ಪೋಡ್ ಬಂದು ಇತ್ತ, ಬೈಕ್ಡ್ ಪೋರೆ ಬಂಗ ಆಪುಂಡು ಬರ್ಸ ಮಿನಿ ಬತ್ತಂಡು ಜೋಕ್ಲೆಗ್ ಬತ್ತೊಂದು. ಅದಕ್ಕೋಸ್ಕರ ಇತ್ತೆ ಗಾಡಿಡ್ ಪೋದು ಬರ್ಕಂದು ಪಂಡೇರು ಮೇರ್. ಎಂಚ ದುವಿ ಮಸ್ತ್ ಖುಷಿ ಟುಲ್ಲೆ ಅದೇ ದೂರ ಹೋಪಿನ ದುವಿ. ಇಲ್ಲ ಪೋಪಿನಿ ದೊಡ್ಡನಿಲ್ಲಗೆ ದಾಯ್ ಪೋಪಿನಿ. ಅಯ್ಯಯ್ಯೋ, ದೊಡ್ಡ ಬುಲ್ತನುಲ್ಲೇರಿ, ದಾಯ್ ಬುಲ್ಪುನಿಗೆ. ಇದು ಈ ಬೋರ್ಡ್ಗೆನೆ ಐಕ್ ಬುಲ್ಪುನ್ಗೆನೆ ಇರೆಗೆನ್ನು ನಾಟಕ ಸುರ. ಅಂಚನೆ ಎಂಕುಲು ಇಲ್ಲಡ್ ಪಿದಡ್ನಗ ದಾಂತಿನ ಬರ್ಸ ಎಂಕುಲು ಒಂತೆ ದುಂಪೋನಗ ಎಂಕಲೆಗ್ ಬರ್ಸ ತಿಕ್ಕುಂಡು. ಒಂತೆ ಅದೋಟು ಅದೋಟು ಬರ್ಸ ತಿಕ್ಕುಂಡಲ ಬೊಕ ಬರ್ಸ ಜೋರಾಂಡ್. ಎಂಕುಲು ಗಾಡಿಡ್ ಬರ್ರೆ ಪೋದು ಆಂಡ್, ಬೈಕ್ಡ್ ಮಿನಿ ಬೈದುಂಡ ಜೋಕುಲೆನ್ ಪತೊಂದು ಮಸ್ತ್ ರಗಳೆ ಪತ್ತು ಪೋತು ಈ ಬರ್ಸೊಗು. ದಾಯೆ ಪನ್ನಗ ಬರ್ಸ ಆತ್ ಜೋರುಡು ಇತ್ತುಂಡು. ಮಳೆ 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 ಮಳೆ. ಹೊರಡು ಬಂದಿನಿ, ನೀವು ಹೋಗಿ ಬರ್ತೀನದಿ. ಕೆಸರು ಬಂದಿದ್ದಾನೆ. ಕೆಸರು ಒಂದಿನ ಮಾಡ್ಲೆ. ಹೋಗರಡಿ. ಅಡುವೆ ಗರಡಿ, ಅಡ್ಡದ ಗರಡಿ. ಎಂಕುಲು ಪೋಪಿನ ರೂಟ್ ಪಡುಬಿದ್ರೆದ ಪಡುಬಿದ್ರೆಡ್ ಒಂಜಿ ವಾ ಬರ್ಸ ಇಂದು ಪಂಡ ಇಡೀ ರೋಡ್ ಇಡೀ ಸ್ವಿಮ್ಮಿಂಗ್ ಪೂಲ್ ದಲ್ಕನೆ ಆತುಂಡು. ಫುಲ್ ರೋಡ್ ನೀರು ಜಿಂಜಿದಿನಂದೆ ಲೆಕ್ಕ ನಿಗಲೆ ತೂಂಡನೆ ಗೊತ್ತಾವು ಫುಲ್ ರೋಡುಡು ಗಾಡಿ ಪೋನಗ ವಾ ನಮ್ನಿ ರಟೊಂದುಂಡು ನೀರಿಂದು. ಎಂಕಲೆಂತು ಮಸ್ತ್ ಖುಷಿ ಆಂಡ್ ಎನ್ನ ಮಗಕೆಂತು ಎಡ್ಡೆ ಎಂಜಾಯ್ ಆಂಡ್ ಆಯಗ್ ಈ ನೀರು ರಟ್ನ ತೂದು. ಅಂಚನೆ ಕಿನ್ಯ ಕಿನ್ಯ ಒಂಜಿ ಖುಷಿಟೇ ನಮ ಸುಖ ಪಡೆವೊನೊಡು. ಅಂಚನೆ ಅಂಚನೆ ಕಾಪು ಮಾರಿಗುಡಿ ತಡೆ ಬತ್ತ ಕಾಪುದ ಮಾರಿಗುಡಿ ತುಲೆ ಪೊಸ ಮಾರಿಗುಡಿ ಕಟೊಂದುಲ್ಲೆರ್. ಅಂಚನೆ ಎಂಕುಲು ಇತ್ತೆ ಕಾಪುಡ್ದು ಉದ್ಯಾವರ ಬತ್ತ ಉದ್ಯಾವರ ಸಂಕಡು ಉದ್ಯಾವರ ಸಂಕ ಗೊತ್ತಿಪ್ಪು. ಉದ್ಯಾವರ ತುದೇಟು ತುಲೆ ನೀರು ಏತ್ ಮಿತ್ತ್ ಬೈದುಂಡು ಪಂದ್ ನೀರು ಜಾಸ್ತಿ ಮಿತ್ತ್ ಬತ್ತುಂಡ ಅವ್ಲು ಕೈತಲ್ ಇತ್ತಿನ ಇಲ್ಲದ ಉಲಯಿಡ್ ಪೂರ ನೀರು ಪೋಪುಂಡು. ಅಲ್ಪ ಇತ್ತಿನಗಲೆನ್ ಮಾತ ಲಕ್ಕವೆರ್ ದಾಯೆ ಪನ್ನಗ ಇಲ್ಲದ ಉಲಯಿ ನೀರು ಜಿಂಜಿದ್ ಪೋಪುಂಡು. ಎಂಕುಲು ಇತ್ತೆ ಉದ್ಯಾವರ ಅಯ್ಯಪ್ಪ ಸ್ವಾಮಿ ಮಂದಿರ ಎಂಕಲ್ನ ಎಂಕಲ್ನ ಕೈತಲ್ ಈ ಅಯ್ಯಪ್ಪ ಸ್ವಾಮಿ ಮಂದಿರ ಬ್ರಹ್ಮ ಕಲಶ ಪೂರ ಆತುಂಡು. ಪೊಸ ಮಂದಿರ ಲಾಯ್ಕ್ ಮಲ್ತ್ ಕಟುದೆರ್. ಅಂಚನೆ ಉದ್ಯಾವರ ಮಹಾಗಣಪತಿ ದೇವಸ್ಥಾನ. ಮೂಲು ಹಜ್ಜಿಲ್ಲ ಬತ್ತೀನಿ ಮೂಲು ಮರ್ಮಲು ಅಕ್ಕನ ಮಗಲು ಏನೇ ಬುದಾರು ಮೂಲು ಕಂಪ್ಲೇಂಟ್ಸ್ ಪೂರ ಬರಂದುಂಡು ದೊಡ್ಡಡ ಏನ ಪೂರ ಅಮ್ಮ ಏತ್ ಪೆಟ್ಟು ಪಾಡ್ತೀರು ಪೂರ ಕಂಪ್ಲೇಂಟ್ಸ್ ಬರಂದುಂಡು. ಬಾಲಿ ಬರೆಯೊಂದುಲ್ಲ ಸಾನ್ನಿಧ್ಯ ಐರಾ ವರ್ಷಕ್ಕ ಹಾಯ್ ಮಲ್ಪುಲೆ ಬ್ಲ್ಯಾಕ್ ವರ್ಕ್ ಬಿರಿಯಾನಿ ರೈಸ್ ಒಂದೊಂದು ನೆಟ್ ಚಿಕನ್ ಗ್ರೇವಿ ಮಲ್ಪರೆ ಮಲ್ತೊಂದುಲ್ಲೆ. ಎನ್ನ ಮೆಗ್ದಿ ವರ್ಷ ಹಾಯ್ ಯಾನ್ ಬೈದೆ ಬಂದು ಬೈದಿನ ವರ್ಷ ಮಸ್ತ್ ಮಿಸ್ ಮಲ್ತಿತ್ತಲ್ಗೆ ಒಂದು ಐರಕ್ಕ ಐರಕ್ಕ. ರೈಸ್ ರೆಡಿ ಆಗುತ್ತೆ ಗ್ರೇವಿ ಮಲ್ಪರಂಡು ಚಿಕನ್ದ ಅವು ಮಲ್ಪರಂಡು. ವರ್ಷ ವೀಡಿಯೋ ಮಲ್ಪಂಡು ವರ್ಷ ಶೂಟಿಂಗ್ ಮಲ್ಪಂಡು. ಅಮ್ಮ ತುಲೆ ಮೂಲ ಅಮ್ಮಗ್ ದಾಲ ತೀರುಜಿ ಅಮ್ಮಗ್ ಕೂಲಿ ಬೇನೆ ದೊಂಡೆ ಬೇನೆ ಕೆಬಿ ಬೇನೆ ಪೂರಾ ಉಂಡು. ಐತ ಎಡೆಟ್ಲ ಬೇಲೆ ಪೋಪೆರ್. ಅಮ್ಮನ ತೂವರೆಗೆ ಬರೊಡು ಪಂದೇ ಬತ್ತಿನಿ. ದಾಯೆ ಪನ್ನಗ ಅಮ್ಮನ ತೂವರೆ ಆಪುಜಿ ಸಪೂರ ಬಸ್ಸ್ ಪೋಯೆರ್. ದಾದ ಮನ್ಪುನು ಬಂಗ ತಿನ್ಪಿನಗಲೆಗ್ ಏಪ ಮುಟಲ ಬಂಗನೆಗೆ. ಆಂಡಲ ಎನ್ನ ಅಮ್ಮ ಏರೆಗ್ಲ ಅನ್ನೇ ಮಲ್ದಿಜೆರ್ ಕುಡೊರಿ ಎಡ್ಡೆ ಆವಡ್ ತೂತೆರ್. ಚಿಕನ್ ದ ಕೈಪುಲ ಮೂಲು ಬೇಯೊಂದುಂಡು. ಒಂದು ಕೋರಿ ಮಲ್ಪುನ ರೆಸಿಪಿ ಯಾನ್ ಶೇರ್ ಮಲ್ಪುಜಿ ದಾಯೆ ಪಂಡ ಯಾನ್ ದಾಲ ಪಂದುಜಿ ನನೊರ ಇಲ್ಲಡ್ ಮಲ್ಪೆರೆ ನಿಗಲೊಟ್ಟು ಶೇರ್ ಮಲ್ಪುವೆ ಎಂಚ ಮಲ್ತೆ ಪಂದ್. ಮೂಲು ಸಾನ್ನಿಧ್ಯ ಕಲ್ಪರೆ ರಡ್ಡ್ ಜನ ಟೀಚರ್ ನಗುಲು ಉಲ್ಲೆರ್. ಒಂಜಿ ಮಲ್ಲ ಟೀಚರ್ ಒಂಜಿ ಕಿನ್ನ ಟೀಚರ್. ಈ ಓ ಸಬ್ಜೆಕ್ಟ್ ದ ಯಾನ್ ಉಂದು ಪೂರ ಇಂಗ್ಲೀಷ್. ಈ ಓ ಸಬ್ಜೆಕ್ಟ್ ಅಲ್ಲು ಫ್ರೂಟ್ಸ್ ಆ್ಯಂಡ್ ವೆಜಿಟೇಬಲ್ಸ್ ಮೂಲು ಸ್ಟೇಷನರಿ ಇದ ಪೂರ. ನಾನು ಎಂಕದಲ್ಲ ಮಂಡೆ ಇಜ್ಜಿ ಮೊನ್ನೆ ನಮ್ಮ ವಿಡಿಯೋ ಬರ್ತದೆ ಕಲ್ಪವೇರತ. ಪೆನ್ಸಿಲ್. ಟೀಚರ್ ಇರ್ನ ಅಕ್ಷರದಾನಿ ಅಂಚ ಟೀಚರ್ ಅಕ್ಷರದಾನಿ ಅಂಚ ತುಲೆ ತುಲೆ ಟೀಚರ್ನ ಅಕ್ಷರ ಉಂದೇನತೆ ಉಂದೇನ ಒಂದು ಪೆನ್ಸಿಲ್ ಒಂದು ಎಲ್ಲ ಸಿಯಾ. ಅವು ಯಾನ್ ಬುಕ್ ಬರೆಯಡ ಫುಲ್ ಆಪುಂಡು ಮಾರ್ರೆ ಟಾಪ್. ಈ ಪನ್ನೆ ಬಿ ಓ ಹಾ ಕುಜಲ್ ಸರಿ ಅನ್ಪರಂಡ. O C O okay ruler R U ದುವಿನ ಮೂಲೆ ಬುಡ್ದು ಪೋಪೆ ಅವೇ ಎಲ್ ಇ ಅಕ್ಕ ಕಲ್ಪವೇರು ಆರ್ ಆ ಇಜ್ಜಿ ಜಿತ್ತೆ ಓದ್ಲೆ ಬುಡ್ದು ಹೋಗ್ಪುಜವೇ. ಇಲ್ಲಡ್ ಮಲ್ದಿನಂಚಿನ ಅಮ್ಮನ ಮಂಜಲ್ದ ಇರೆ ತೂಲೆ ಏತ್ ಶೋಕ ಆತುಂಡು ಪಂದ್. ಮಂಜಲ್ದ ಇರೆ ತೂವನಗ ಎಂತ ಎಂಕ್ ಈತ್ ಬಾಯಿಡ್ ನೀರ್ ಬತ್ತುಂಡು ಪನ್ನಗ ಗಟ್ಟಿ ನೆನಪಾಂಡ್ ಎಂಕ್. ಐಕೋಸ್ಕರ ಅಮ್ಮಡ ಮಂಜಲ್ದ ಇರೆ ಕೊರ್ರೆ ಪಂತೆ ಯಾನ್. ಬಿರಿಯಾನಿ ರೆಡಿ ಆಂಡ್. ಅಂಚನೆ ಚಿಕನ್ ಗ್ರೇವಿ ಬೊಕ ಸಲಾಡ್ ಬೊಕ ಗೀ ರೈಸ್ ಉಂದು ಮಾತ ರೆಡಿ ಮಲ್ತ. ಎಂಕುಲು ಮೊರಣಿ ವೆಡ್ಡಿಂಗ್ ಆನಿವರ್ಸರಿಗ್ ದಾಲ ಮಲ್ದಿತ್ತಿಜ. ಐಕೋಸ್ಕರ ಇಲ್ಲಡೆ ಬತ್ತುದು ಮೂಲು ಇಂಚ ಅಮ್ಮನಗಲ್ನೊಟ್ಟಿಗೆ ಇಂಜಿ ತಿನ್ಪಿನ ಒಂಜಿ ಖುಷಿ ಬೇತೆನೆ. ಮಾತೆರೆಗ್ಲ ಖುಷಿ ಆಂಡ್. ನಮನೆ ತಿನ್ಪಿನೇಕ್ ಒಟ್ಟಿಗೆ ಕುಲೊಂದು ತಿನ್ಪಿನ ಒಂಜಿ ಖುಷಿಯೇ ಬೇತೆನೆ. ಎಂಚ ಆತುಂಡು? ಉಂದು ಎಂಕಲ್ನ ಊರುದ ಗ್ರಾಮ ದೇವೆರಿಂದೆ ಪನೊಲಿ, ಮಹಾಕಾಳಿ. ಅಂಚನೆ ನೆತ್ತ ಉಲಾಯಿಡ್ ಪಾರ್ವತಿ, ಸರಸ್ವತಿ, ಗಾಯತ್ರಿ ಅಂಚನೆ ಪಂಜುರ್ಲಿಲ ಉಲ್ಲೆರ್. ದಾಯೆ ಪನ್ನಗ ಉಂದೊಂಜಿ ಬಾರಿ ಪುರಾತನ ದೇವಸ್ಥಾನ. ಅಂಚನೆ ಅವ್ಲು ತೋಜುನ ಈಶ್ವರ ದೇವೆರ್, ಶಂಭುಲಿಂಗೇಶ್ವರ ಪಂದ್. ಈ ದೇವಸ್ಥಾನದ ಪಿರವುಡ್ಲ ಒಂಜಿ ಕಥೆನೆ ಉಂಡು. ನನೊರ ಯಾನ್ ಪೋಯೆಡ ನಿಕಲ್ನೊಟ್ಟುಗು ಶೇರ್ ಮಲ್ಪುವೆ. ದುವಿಗುಲ ತೂಲೆ, ನಿದ್ರೆ ಬತ್ತುಂಡು. ಇಲ್ಲಡ್ದ್ ಬರ್ನಗ ಪಾಪ ಮಧ್ಯಾಹ್ನ ಜೇಪಲ ಜೆಪ್ಪುನಾಯೆ, ಅಂಚ ಆಯಗ್ ಗಾಡಿಡ್ ನಿದ್ರೆ ಬತ್ತುಂಡು. ಅಂಚನೆ ಇಲ್ಲಗ್ ಇತ್ತೆ ಪೋವೊಂದುಲ್ಲ ಪಿರ. ಪೋದು ಬತ್ತ, ಇಲ್ಲ ಪೋದು ಬತ್ತ. ಲೇಟ್ ಆಂಡ್. ಕಾಂಡೆ ಸರ್ಪುಡ್ ಪಾಡ್ದಿನ ಕುಂಟುಂಡ ನಾ ಕುಂಟು. ಅಂಚನೆ ಬರ್ಸಲ ನಮ್ಮ ಊರುಡು ಕಾಂಡೆ ಇತ್ತುಜಿಗೆ ಬರ್ಸ. ಎಂಕುಲು ಇಲ್ಲ ಬತ್ತಿ ಬೊಕ್ಕ ಜೋರು ಬರ್ಸ ಬರ್ರೆ ಸುರು ಆತುಂಡು. ಅಂಚ ಬರ್ಸ ಬರೊಂದೆ ಉಂಡು. ಎಂಕಲ್ನ ಫ್ರೆಶ್ ಆದ್ ಎಂಕುಲು ಕಾಂಡೆ ನನೆದೀತಿನಂಚಿನ ಕುಂಟು ಇತ್ತುಂಡು, ಅವೆನ್ ಮಾತ ಅರ್ದ್ ಪಾಡಿಯ ಎಂಕುಲು, ಕಂಡನೆ ಬುಡೆದಿ ರಡ್ಡ್ ಜನ ಸೇರ್ದ್. ಅಂಚಾದ್ ಆತ್ ಗೊತ್ತಾಯಿಜಿ, ಇಜ್ಜಿಂಡ ಮಸ್ತ್ ಸಾಕಾದೆ ಪೋಪುಂಡು. ಅಯ್ಯಾಗ್ ಯಾನ್ ಮಶ್ರೂಮ್ ಇತ್ತುಂಡು ಮೇರ್ ಕನದಿನ. ಮಶ್ರೂಮು ಪಂಡ 4 ದಿನ ಐಕ್ ವ್ಯಾಲಿಡಿಟಿ ಉಂಡುಗೆ. ಮಶ್ರೂಮ್ಗು 3 ದಿನ ಮಾತ್ರ ಬತ್ತೀನಿ. ಎಲ್ಲ ಮಿನಿ ದೀತ್ವಡ ಅವು ಅಂಬುಲಿ ಆತು. ಆಂಡಲ ಇನಿ ಮಶ್ರೂಮ್ದ ಎಂಚಲ ಒಂಜಿ ಮಶ್ರೂಮ್ ಮಶ್ರೂಮ್ ಕರಿ ಮಲ್ತೆ. ಮಶ್ರೂಮ್ ಕರಿ ತಡ್ಕ ಇಂದ್ಲ ಪನೊಲಿ, ಮಸ್ತ್ ಶೋಕ್ ಆತುಂಡು. ಟೇಸ್ಟ್ ಮಲ್ತೆ. ಯಾನ್ ರೆಸಿಪಿ ಒಂದು ಶೇರ್ ಮಲ್ಪರೆ ಆವೊಂದಿಜ್ಜಿ. ನನೊರ ಕಂತಿರಡ ನನೊರ ಯಾನ್ ಒಂದು ರೆಸಿಪಿ ನಿಕಲ್ನೊಟ್ಟು ಶೇರ್ ಮಲ್ಪೆ. ದಾಯೆ ಪನ್ನಗ ಈ ವಿಡಿಯೋ ಮಸ್ತ್ ಲಾಂಗ್ ಅವರ್ ಬಲ್ಲಿ. ಬೊಕ್ಕ ಎನ್ನ ಎನ್ನ ಒಂಜಿ ವೀಡಿಯೋಡು ಹೆವಿ ಆದ್ ಲೋಡ್ ಆತುಂಡು. ಈ ಒಂಜಿ ವೀಡಿಯೋಡು ಮಸ್ತ್ ಕ್ಲಿಕ್ ಪೂರ ಇತ್ತುಂಡು. ಐಕೋಸ್ಕರ ಯಾನ್ ಈ ರೆಸಿಪಿನ ನನೊರ ನೆಕ್ಸ್ಟ್ ಟೈಮ್ ನಿಗಲೆಗ್ ಶೇರ್ ಮಲ್ಪೆ ಇಂಚ ಮಲ್ತಂದು. ಅಂಚನೆ ಬೊಕ್ಕ ರೈಸ್ ಮಲ್ತೆ, ಗೀ ರೈಸ್. ಅಂಚ ಗೀ ರೈಸ್ ಬೊಕ್ಕ ಮಶ್ರೂಮ್ ಕರಿ ಇನ್ನಿತ ಡಿನ್ನರ್. ಅಂಚನೆ ನನ್ನ ರಡ್ಡ್ ವನಸ್ ಮಲ್ಪುವೆ. ಅಂಚನೆ ಇನ್ನಿತ ವ್ಲಾಗ್ಲೇನ್ ಇಡೆಗ್ ಎಂಡ್ ಮಲ್ಪೊಡು ಬಂದುಲ್ಲೆ. ಎನ್ನ ವೀಡಿಯೋ ನಿಗಲಿಗೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಶೇರ್ ಮಲ್ಪಲೆ, ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ, ಎನ್ನ ಒಂಜಿ ವೀಡಿಯೋನ ರೀಚ್ ಮಲ್ಪಲೆ, ತುಳುವೇದಿಗೆ ಸಪೋರ್ಟ್ ಮಲ್ಪಲೆ. ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ. ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್, ಬಾಯ್ ಬಾಯ್. ವಿಡಿಯೋದ ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ thank you for watching.